ಒಂಜಿ ಕಾಲಡ್ ದೈವದ ಚಾಕಿರಿ ಮಲ್ಪಡಾವಡು ದೈವದ ನೇಮಕ್ಕೆ ಬರ್ಪುನಂಚಿನ ಜನಸಂಖ್ಯೆ ಕಮ್ಮಿ ಆಂದಿಪ್ಪುನಂಚಿನ ಸಂದರ್ಭಡ್ ದೈವ ಆಯ್ಕೆ ಮಲ್ತಿನಂಚಿನ ವ್ಯಕ್ತಿಲಿ ಏರುಂದ್ಗೆಂಡ ವಿಜಯನ್ನೇ ಕಾಂತಾರದ ರಿಷಬ್ ಶೆಟ್ಟಿ ಇತ್ತೆ ರಾಕೇಶ್ ಶೆಟ್ಟಿ ಸ್ಟಾರ್ ದ ನಡುಟಂಜಿ ಸೂಪರ್ ಸ್ಟಾರ್ ಉಳ್ಳರು ದಯವಂಡ ಯಕ್ಷಗಾನ ನಾಟಕ ಬೊಕ ಸಿನಿಮಾ ರಂಗ ಇನಿ ಮೂಜಿ ಕಡೆಟ್ಲ ಒಂಜಿ ಸೊರಕೆನಂದು ಪುನು ಸತೀಶ್ ಅಣ್ಣನ ನಮ್ಮ ಹಿರಿಯ ಕ್ಲೀಡದ ಬತ್ತನ ಇನಿಮುಟ್ಟಲು ಒಂಜಿ ಪಾತ್ರ ಎಂಚಂದು ಕೇಂದ್ರ ಫಸ್ಟ್ ದೈವ ದೈವ ದೇವೇರಿಂದ ನಮ್ಮ ಪನ್ಪುನ್ನೇ ವಾ ಭಾಷೆ ಹಿಡ್ಕೊಂಡಲ್ಲ ಪನ್ಪುನ್ನೇ ದೈವ ದೇವೇರಿಂದ ದೇವೇರ ದೈವ ಅಂತ ಏರ್ಲ ಪಂಡ್ರೆ ಪೂಜಾ ಪ್ರತಿ ನಮ್ಮ ತುಳುನಾಡದ ಪ್ರತಿವರ್ಣ ಇಲ್ಲಲ್ಲ ದೈವಲಲ್ಲ ಇನ್ನು ಆ ಪ್ರತಿ ಇಲ್ಲದ ದೈವಲ್ಲ ಆ ಇಲ್ಲದಕ್ಲಿಗೆ ಮಲ್ಲ ಮನಸ್ಸು ಕೊಡ್ದು ಧರ್ಮ ದೈವ ಅಂತೂ ಎರಗಾಡ್ಬಿಡೋಡು ಅವೇ ದೈವಲ್ಲ ಪುರ ಧರ್ಮ ದೈವ ಅಂತ ಪಂದಾಗ ತುಳುನಾಡದ ಸಂಸ್ಕೃತಿನೇ ಸಂಸ್ಕಾರನ ವರಿಪುನಂಚಿನ ಪೊರ್ಲದ ಕೆಲಸ ಮಲ್ತೊಂದುಲ್ಲೇರಿ ತುಳುನಾಡಿನ ಧರ್ಮ ದೈವಲ ಮಿತ್ತದ ಅಭಿಮಾನ ನಲ್ಲಾತು ಜಾಸ್ತಿ ಅನ್ಪೋನುಂಡು ನಮ್ಮ ಇನ್ನಿತ ಸುರೂತ ಧರ್ಮ ದೈವ ತುಳು ಚಿತ್ರದ ಸುರೂತ ದಿನತ್ತ ಸುರೂತ ಶೋ ಒಂಜಿ ತುಡರ್ ಪತ್ತಾವ ನಡೆದು ಶುರು ಮನ್ಪುಗ ನಮಸ್ಕಾರ ಮಾತಾಡಿಗಳ ಧರ್ಮದೈವದ തുടർന്നിനി പൊത്തത് ശുഭാരംഭ ആണ്ട് ಮಿಥುನ್ ಅಣ್ಣೆ ಬಂಡೇರು ಸ್ಟಾರ್ ನ ಕೊಲ್ಪುರ ಅನ್ಮನ್ ಸ್ಟಾರ್ ದ ನಡುಟಂಜಿ ಸೂಪರ್ ಸ್ಟಾರ್ ಉಳ್ಳರು ದಯವಂಡ ಯಕ್ಷಗಾನ ನಾಟಕ ಬೊಕ ಸಿನಿಮಾ ರಂಗ ಇನಿ ಮೂಜಿ ಕಡೆಟ್ಲ ಒಂಜಿ ಸೊರಕೆನಂದು ಪುನು ಸತೀಶ್ ಅಣ್ಣನ ಮೂಜಿ ಕಡೆಟ್ಲಾರು ಅರ್ನ ಸೇವೆನ ಮಲ್ತಂದುಳ್ಳರು ರಂಗಭೂಮಿಗೆ ಸಿನಿಮಾ ರಂಗಗ ಯಕ್ಷಗಾನ ರಂಗಗ ಈ ಸಿನಿಮಾದ ಒಂದು ಹೈಲೈಟ್ ಟೈಟಲ್ ಸಾಂಗ್ ಕೆ ಪೇಜ ಅವರು ಬರತ್ತಿನ ಸಾಂಗ್ ಸತ್ಯಣ್ಣ ಪಂತೇರು ಬಾರಿ ಅದ್ಭುತವಾದ ಬೈದಂಡು ಎಂಚಿಪೋಗಿ ಅವನು ಬ್ಯಾರಿನ ಪೋನಾಗ ಆಯ್ತಾ ಬೀಟ್ಸ್ ಬಂದು ಕೇನಿಲ್ಲ ಕಾಪಂತ ನಾಗ ಭಾರಿ ಶೋಕದೊಂದು ಅದ್ಭುತವಾದ ನೃತ್ಯ ಈ ಸಿನಿಮಾಗೆ ಮಾಡ್ತಿದ್ದಾರೆ ಸಿನಿಮಾನೇ ಅಂತತೆ ಬಾರಿ ಎಡ್ಡೆ ಮೂಡ್ದು ಬೈತಂಡು ಧರ್ಮ ದೈವ ಒಂದು ದೈವದ ಸಿನಿಮಾ ಮಲ್ಪರಿ ಒಂಚೂರು ಪೋಡಿಗೆ ಅವನುಂಡು ದೈವಂಡ ಗೊತ್ತುಂಡಿಕ್ಲೆಗೆ ಮಾತಾಡಿಲ್ಲ ದೈವದ ವಿಷಯ ಬತ್ತಿಗಿಡ್ಲಾಂಡ ಮೂಲ ಅಪಚಾರ ಆವಂದಿಲಕ್ಕ ಒಂಜಿ ದೈವದ ಒಂಜಿ ಕಾರಣಿಕೊಂಡು ಪೊರ್ಲುಡು ಮಿಥುನ್ ಕೊಕ್ಕೊಳ್ಳಿ ನಿರ್ದೇಶನ ಮಲ್ದೇರು ಒಂದು ಪನ್ನಗೆ ಇಂಕ ಮಿಥುನ್ ನನ್ನ ಬಗ್ಗೆ ಒಂಜಿ ಪನ್ನೋಡೆ ಹಾಕೊಂಡು ಇಂಚಿ ಬಗ್ಗೆ ಇಂಕ್ಲಿಗೆ ದೈವದ ಬಗ್ಗೆ ಒಂಜಿ ತೊಂದರೆ ಬರ್ತದೆ ದೈವದ ನಾಟಕ ಮಲ್ಪುನ ಸಿನಿಮಾ ಮಲ್ಪುನ ಬಗ್ಗೆ ರಾಜಕೀಯದ ಇಂಕಲ್ನ ಪರವಾದ ಬೆಂಬಲಗೂ ಏರ್ಲ ಬತ್ತಿಜೇರಿ ಆಟ ಟೈಮ್ ಬಟ್ ರಿಸ್ಕ್ ಬಟ್ ಇಂಕ್ಲಿಗೆ ಗೊತ್ತಿಜ್ಜಂದ ಲೆಕ್ಕ ಯಾರು ಪೆರೋಡ್ದ ಇಂಕ್ಲಿಗೆ ಒಂಜಿ ಸಾಕಾರ ಮಲ್ದೇರು ಅವು ಹೆಂಗ್ ಗೊತ್ತು ಮುಂದೆ ಅರೆಗಳು ಗೊತ್ತಿಜ್ಜಿ ದಯವಂಡ ಬೈದಿನ ಒಂದು ತೊಂದರೆನು ಅವ್ರು ನಿವಾರಣೆ ಮಾತು ಕೊಡ್ತಾರೆ ಇಂಕ್ಲಿಗೆ ಐಕಾರಿಗೆ ಈ ಓನ್ಲೈನ್ ವೇದಿಕೆ ತಿಕ್ಕನ ಪರಡೊಂದಿತ್ತ ಇನ್ನು ಹಿಂಗೆ ಗೊತ್ತುಂಡಂದಲಾರೆ ಗೊತ್ತಿಚ್ಚಿ ಬಟ್ ಅಂಚೆನೆ ಒಂಜಿ ಸಾಕಾರ ಮಲ್ದೇರು ಅರಿನ ಇದು ನಮ್ಮ ಮಸ್ತ್ ಅರ್ಥಪೂರ್ಣ ಅಂತ ಪಂಡ್ರೆ ಖುಷಿ ಪಡೆಪೆ ಧರ್ಮದೈವ ವಿದೇಶಡು ಇತ್ತೇನೆ ಪ್ರಯೋಗ ತೋತನು ಮಾಡಿ ಪೂನೆಡ್ಲಾಂಡು ಮಸ್ತ್ ಜಂತ ಫೋನ್ ಬತ್ತಂಡು ಎಡ್ಡೆ ರೀತಿಯ ಮೂಡ್ದು ಬೈದನ್ ತುಳುನಾಡದ ಸಂಸ್ಕೃತಿನ ಬಾರಿ ಶೋ ಕೊಡ್ತಾರೆ ಅಂದು ಸಿನಿಮಾ ಯಶಸ್ವಿ ಅವಡು ಕಲಾವಿದರಿಗೆ ತಂತಂದಿಯರಿಗೆ ಮಾತರಿಗಳ ಶುಭನ್ ಬಯಕುವೆ ನಮಸ್ಕಾರ ಮಾತರಿಗಳ ನಮಸ್ಕಾರ ಇನ್ನಿತ್ತ ಈ ಧರ್ಮದೈವ ನಮ್ಮ ಒಂಜಿ ಫಿಲ್ಮ್ನು ಇನಿ ಶುಭಾರಂಭ ಮಲ್ಪೇರೆ ಮಾತಿರ್ಲದ ಸೇರಿದ ಯಾನು ಬತ್ತೀನಿ ಭಾಷಣ ಮಲ್ಪೇರತ್ತು ಯಾನು ಪಿಕ್ಚರ್ ತುಯರೆ ಬೈದಿನಿ ಸೊ ತುಳು ಪಿಕ್ಚರ್ ಮಲ್ಪುಂಡ ಬಾರಿ ಒಂಜಿ ಡೇರಿಂಗ್ದನೇ ಕೆಲಸ ನಾನು ಅಕ್ಲೆಗೆ ನಿಜವಾದ ಅಪ್ರಿಷಿಯೇಟ್ ಮಲ್ಪೆ ಈ ಪಿಕ್ಚರ್ ಮಲ್ದನ ಅಕ್ಲೆಗೆ ದಯವಂಡ ಎಂಕ ಪ್ರಪೋಸಲ್ ಬನ್ನಾಗ ನಾನು ತುಳುದ್ದು ಒಂಚೂರು ಕನ್ನಡದ ಹಂಚಿಬೋದಿತ್ತೆ ತುಳುತ ಪಿಕ್ಚರ್ ಸಕ್ಸಸ್ ಆವಡ ಧರ್ಮ ದೈವಗಳೇ ಬೋರ್ಡು ಒಂದು ನನ್ನ ನಂಬಿಕೆ ದಯವಂಡ ನಮ್ಮ ಮಲ್ಲ ಕಾಂತಾರ ಪಿಕ್ಚರ್ಲ ಹಿಟ್ಟಾಯಿನಿ ಧರ್ಮ ದೈವಗಳು ಆ ಗುಳಿಗೆ ಪಂಜುರ್ಲಿ ಬತ್ತನೇಟವು ಸಕ್ಸಸ್ ಆತಲೆ
ಅಂಚನೆ ಈ ಪಿಕ್ಚರ್ಲ ಧರ್ಮ ದೈವಗಳ ಇತ್ತರದಾದ ಸಕ್ಸಸ್ ಆಪನೆಗೆ ದಾಲ ಒಂಜಿ ಐಟೊಂಜಿ ಸಂಶಯನೇ ಇಜ್ಜಿ. ಆಲ್ ದ ಬೆಸ್ಟ್ ಫಾರ್ ದ ಮೂವಿ. ಓಡೆ ಬೈಯಡೆ ಅನ್ನ ಒಲ್ಲೊಂಜಿ ಪೋಸ್ಟರ್ ತಿಗೆ ಧರ್ಮ ದೈವದ ಅಪ್ಪಗಾನೆ ಆ ಟೈಮಿಡೆ ಇನ್ನೊಂತೆ ಈ ಪಿಕ್ಚರ್ ಪೋತು ಓಡುಂದು ದಯವಂಡ ರಿವ್ಯೂಸ್ ಭಾರಿ ಎಡ್ಡೆತ್ತರು ಕೆಲವು ವಾಟ್ಸಪ್ ತಿಗಾನೆ ರಿವ್ಯೂ ಭಾರಿ ಎಡ್ಡೆ ಪಿಕ್ಚರ್ ಬಂಡದು ರಿವ್ಯೂಸ್ ಬರ್ತೇನೆ ಕೋಡನೆ ಬೈಯಡನೆ ಇನ್ನೊಂದು ಪಿಕ್ಚರ್ ತೂಡೊಂದು ಇನ್ನು ಕಾಣನೆ ಇಂಕ ಕಾಲ್ ಬರ್ತೇನೆ ಪಿಕ್ಚರ್ ಉದ್ಘಾಟನೆಗೆ ಬರೆಯಂದು ಅಂಚ ಅದು ಎನ್ನ ಭಾಗ್ಯ ಆ ಧರ್ಮ ದೈವಗಳನ್ನ ಕೃಪೆಯಿಂದ ಎನ್ನುವೆ ಅಂಚ ಅದು ಮಾತೆರೆಗಳ ಈ ಪಿಕ್ಚರ್ಗೆ ಎನ್ನ ಶುಭಾಶಯ. ಆಲ್ ದ ಬೆಸ್ಟ್. ಸೂಪರ್ ಹಿಟ್ ಆಡಂದು ಎನ್ನ ಆಶಯ. ಥ್ಯಾಂಕ್ ಯು ವೆರಿ ಮಚ್. ವೇದಿಕೆಗಳು ಪುನಃ ಗಣ್ಯರೇ, ತುಳು ಚಿತ್ರರಂಗದ ಮಾತಾ ಕಲಾವಿದರೇ, ತಂತ್ರಜ್ಞರೇ, 5 ಪಕ್ಕ ನಿರ್ದೇಶಕರೇ, ನಿರ್ಮಾಪಕರೇ, ಧರ್ಮದೈವ ನೆತ್ತ ಟೀಸರ್ ಬಿಡುಗಡೆಗೆ ಅನ್ಬತ್ತಿತ್ತೆ ಏನನ್ನು ಎತ್ತಿತ್ತೇರು ಸುರುತ್ತ ನಿಕ್ಕಲಲ್ಲಿ ಎತ್ತಿತ್ತೇರು 5 ಕಿಲಲ್ಲಿ ಎತ್ತಿತ್ತೇರು. ಧರ್ಮದೈವ ಪ್ರತಿ ನಮ್ಮ ತುಳುನಾಡದ ಪ್ರತಿಯೊರಣ ಇಲ್ಲಲ್ಲ ದೈವಲಲ್ಲ. ಇನ್ನು ಆ ಪ್ರತಿ ಇಲ್ಲದ ದೈವಲ್ಲ ಆ ಇಲ್ಲದಕ್ಲಿಗೆ ಮಲ್ಲ ಮನಸ್ಸು ಕೊಡ್ದು ಧರ್ಮದೈವ ಅಂತೂ ಎರೆಗಾಡ್ಬಿಡೋಡು ಅವೇ ದೈವಲ್ಲ ಪೂರ ಅಪಗ ಧರ್ಮದೈವ ಖಂಡಿತವಾದಲ ಒಂಜಿ ಹೊಸ ಪದ್ಯದಿತ್ತು ಇತ್ತೆ ಬಾಂಬೆಡ್ ಯಾನು ಮೋಹನ್ ರಾಯ್ಕೊಂಡ ಪಾತ್ರೆ ಬಾಂಬೆಡ್ ಒಂಜಿ ಅತ್ಯುತ್ತಮ ಪ್ರತಿಕ್ರಿಯೆ ಈ ಸಿನಿಮಾಗೂ ತೆಗೆದನು. ಎಡ್ಡೆ ಪ್ರತಿಕ್ರಿಯೆ ತೆಗೆದನು. ದೈವಲ್ ಬಂಡದಾದ ನಮ್ಮ ತುಳುನಾಡದ ಮಣ್ಣದ ಕಾರ್ಣಿಕದಾದ ಆ ಕಾರ್ಣಿಕಡಾಪಿನ ಒವ್ವೇ ಒಂಜಿ ದೈವ ನಿಂದನೆ ಅವಡು ಒಂಜಿ ಒಯ್ಕ್ಲ ಒಂಜಿ ಪ್ರಚೋದನೆ ಇಜ್ಜಂದೆ ದೈವಲು ಎನ್ನಪಿನ ಅವಡು ಉಲ್ಲ ಶಕ್ತಿಲುಲ್ಲ ಅಂದು ತೋಚ್ಪವನು ಹಚ್ಚಿನ ಸಿನಿಮಾ ಧರ್ಮದೈವ ಅಂದು ಹಿಂಗೆ ಪಂಡೇರು ಬೊಂಬೈ ಹಿಡ್ದು ಮಲ್ಲ ಸುದ್ದಿ ಬರ್ತದೆ. ಹಿಂಗೆ ಭಾರಿ ಸಂತೋಷ ಹಣ್ಣು ಇನ್ನು ತುಳು ಸಿನಿಮಾ ಭಾರಿ ಬಂಗೋಡು ಮಲ್ತನಲ್ಲ ಭಾರಿ ಬಂಗೋಡು ಜನಕ್ಕೂ ಬರ್ಪಿಲಾಗತ್ತಂದು ದಾದಂದು ಗೊತ್ತುಜಿ ಈ ಧರ್ಮ ದೈವಳನ ಕಾರ್ಯ ಕೊಡವರ ತುಳು ಸಿನಿಮಾ ದುಮ್ಮುದ ಲೆಕ್ಕನೆ ಲಕ್ಕದುಂತೋಡು ದುಮ್ಮುದ ಲೆಕ್ಕನೆ ಪ್ರೇಕ್ಷಕರು ಬರೋಡು ಅಪ್ಪಗ ಎಂಕ್ಲೆಗ ಕೊಡೊಂದು ಸಿನಿಮಾ ದೆಪ್ಪುಗ ಅವನ್ಪಿನ ಒಂಜಿ ಮನಸ್ಸಾಪುಂಡು ಐತ ಒಟ್ಟಿಗೂ ನಮ್ಮ ಜೋನರಡು ಸಿನಿಮಾ ಮಲ್ತನಲ್ಲ ಇತ್ತೆ ಪೋಡಿಗೆ ಆತನು ಒಂಚೂರು ಬದಲಾವಣೆ ಕೊರಕ ಒಂಚೂರು ದಾದಾನ ಚೇಂಜಸ್ ಮಲ್ಪಕ ಬಂದಾಗ ನಮ್ಮ ಮಕ್ಳಿಗೆ ಅವು ಬುಡ್ಸಿ ಅಕ್ಲಿಗೆ ಅವೇ ನೆಟ್ಟು ಬೋರ್ಡು ಸಿನಿಮಾ ಅವೇ ಕಾಮಿಡಿ ಬೋರ್ಡು ಅವೇ ಎಂದು ಬೋರ್ಡು ಇತ್ತ ಮಲಯಾಳಂ ಚಿತ್ರರಂಗ ಏತ್ತು ಬದಲಾತನ ಬಂಡ ಇನಿ ಈ ವರ್ಷಡು ಹೈಯೆಸ್ಟ್ ಕಲೆಕ್ಷನ್ ಮಲ್ತೀನಿ ಮಲಯಾಳಂ ಚಿತ್ರರಂಗ ಒರ್ಂಬ ಪಿಕ್ಚರ್ ಅದಾನ ಸೂಪರ್ ಹಿಟ್ ಒರ್ಂಬ ಪಿಕ್ಚರ್ ಅಕ್ಕಲ ನಮ್ಮ ಲೆಕ್ಕನೆ ಕಲಾವಿದರು ನಮ್ಮ ಲೆಕ್ಕನೆ ತಂತ್ರಜ್ಞರು ಬಂಡ ಚಿಂತನೆ ಬೇತೆ ಐತೊಟ್ಟಿಗೆ ಪ್ರೇಕ್ಷಕರನ್ನು ಬದಲು ಮಲ್ತದ ಅಕ್ಕಲೊಟ್ಟಿಗೆ ಲೆತ್ತಂದು ಪೋಯರು. ಇನ್ನು ಓವು ಮಲಯಾಳ ಸಿನಿಮಾ ಓವು ಎಡ್ಡೆಣ್ಣು ಒಂದು ಇಡಗೆ ಮಾಲಗೆ ಕೇರ್ನಂಚಿನ ಪರಿಸ್ಥಿತಿ ಬೈದನು ಅವೇ ಪರಿಸ್ಥಿತಿ ನಮ್ಮ ತುಳುಕು ಬರೋಡು. ತುಳು ಸಿನಿಮಾ ಎಡ್ಡೆಂಡಿಗೆ ತೂಲೆ ಅಂದ್ರೆ ನಮ್ಮ ಇಲ್ಲದಕ್ಕೆ ಪನ್ಪ್ಲೇಕ್ ಆವಡ ಅವಾಗ ಮಾತ್ರ ನಮ್ಮ ಭಾಷೆ ಹೊರೆಯುವತ್ತಂದೆ ನಮ್ಮ ತುಳು ಚಿತ್ರರಂಗ ಹೊರೆಯುವತ್ತಂದೆ ಇದನ್ನು ಬಾರಿ ಬಂಗೊಂಡು ಪ್ರೇಕ್ಷಕರು ಮುಖ್ಯ ದೇವರ್ನಿಕ್ ನಿರ್ಮಾಪಕರಿಗೆ ಒಂದು ಆಧಾರ ಪಂಡ ಪ್ರೇಕ್ಷಕರು ಅಂಚಾದ ತುಳುನಾಡದ ನೇನು ತೂಪಿನಂಚಿನ ಮಾತಿರ್ಲ ಈ ಸಿನಿಮಾಗೂ ಬಲೆ ಧರ್ಮ ದೈವದ ಮುಖಾಂತರ ದೈವಲಿನ ಆಶೀರ್ವಾದ ನಿಕ್ಲಿಗೆ ತಿಕ್ಕೊಂಡು ಸಿನಿಮಾ ತೋದು ನಮ್ಮ ನಿರ್ಮಾಪಕರು ನಿರ್ದೇಶಕರಿಗೆ ಐತಿ ಬಂಗ ಬೈದಿನ ಪ್ರತಿ ತಂತ್ರಜ್ಞರಿಗಳ ನಿಖಲೊಂಜಿ ಬೆರಿಸಾಯದು ಅಂತ ಸಿನಿಮಾ ರಂಗ ಖಂಡಿತವಾದಲ್ಲ ತುಳು ಭಾಷೆ ಒರೆಯುಂಡು ನಿಖಲ್ನ ಆಶೀರ್ವಾದ ಒಪ್ಪಡು. ನಮಸ್ಕಾರ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಧರ್ಮದೈವ ಚಲನಚಿತ್ರದ ಪ್ರೀಮಿಯರ್ ಶೋದ ಬಿಡುಗಡೆ ಈ ತೂಕದ ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಮಾತ ತುಳುನಾಡದ ಕೀರ್ತಿನ ನಿತ್ತಕನಪುನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಿನ ಮಾತ್ರ ಅದು ತುಳು ಚಿತ್ರರಂಗನ ಇನಿತ ದಿನಟ್ಟು ಕನ್ನಡ ಚಿತ್ರರಂಗದಾತೆ ಹೋಲಿಕೆ ಮಲ್ಪುನಂಚಿನ ಸಂದರ್ಭ ನಿರ್ಮಾಣ ಮಲ್ತಿನಂಚಿನ ಮಾತ ಹಿರಿಯ ಕಲಾವಿದರನ್ನ ವಿಶೇಷವಾದ ಸ್ವಾಗತ ಮಲ್ತೊಂದು ಇನಿ ಈ ಜಿಲ್ಲೆ ವಿಶೇಷವಾದ ನಂಚಿನ ಜಿಲ್ಲೆ ಏಪ ಕೋರ್ಟು ಕಚೇರಿದ ಮಿತ್ತು ನಂಬಿಕೆ ಪೋಪುಂಡ ಆ ಪೊರ್ತುಡು ಧರ್ಮ ಚಾವಡಿಡ್ಬೋದು ದೈವಡ ಕೈ ಮುಗಿನ ಅಂಡ ನಮಕ್ ನ್ಯಾಯ ತಿಕ್ಕೊಂಡು ಪನ್ಪುನೆತ್ತ ಒಂಜಿ ಕಟ್ಟುನಿಟ್ಟು ಉಪ್ಪುನಂಚಿನ ಈ ಜಿಲ್ಲೆ ಹೂವಾಳ್ಲಿತ್ತಿನ ನಾವು ದಕ್ಷಿಣ ಕನ್ನಡ ಜಿಲ್ಲೆ. ಈ ಜಿಲ್ಲೆಡು ಒಂಜಿ ಕಾಲಡು ದೈವದ ಚಾಕಿರಿ ಮಲ್ಪಡಾವಡು ದೈವದ ನೇಮಕ್ ಬರ್ಪುನಂಚಿನ ಜನಸಂಖ್ಯೆ ಕಮ್ಮಿ ಒಂದಿಪ್ಪುನಂಚಿನ ಸಂದರ್ಭಡು ದೈವ ಆಯ್ಕೆ ಮಲ್ತಿನಂಚಿನ ವ್ಯಕ್ತಿಲು ಏರುಂದ್ಗೆಂಡ ವಿಜಯನ್ನೇ ಕಾಂತಾರದ ರಿಷಬ್ ಶೆಟ್ಟಿ ಇತ್ತೆ ರಾಕೇಶ್ ಶೆಟ್ಟಿ ಮೆಕ್ಕಲ ಮುಖಾಂತರ ಜನಕ್ಲೆಗೆ ದೈವಾರಾಧನೆದ ಭಕ್ತಿಲ ಭಯಲ್ಲ ಮೂಡ್ದು ಕೊರ್ಪುನಂಚಿನ ಸಂದರ್ಭನ ಈ ಜಿಲ್ಲೆಡಿ ನಿರ್ಮಾಣ ಆದಿತ್ತನ ಅದಕ್ಕೆ ಮೂಲ ಕಾರಣನೇ ಈ ಕಲಾವಿದರು ನಕುಲು ಇನಿ ವಿಜಯನ್ನೇ ಮಲ್ತಿನಂಚಿನ ಶಿವದೂತ ಗುಲಿಗೆ ಆದಿಪ್ಪಾಡು ಅಟ್ ಸೂರಜ್ನ ಪಾತ್ರ ಆದಿಪ್ಪಾಡು ಅಂಚನೆ ಕಾಂತಾರ ರಿಷಬ್ ಆದಿಪ್ಪಾಡು ಅಂಚನೆ ಇನಿ
ರಾಕೇಶ್ ಮಲ್ಪುನಂಚಿನ ಈ ಪ್ರಯತ್ನ ಖಂಡಿತವಾದ್ಲ ಒಂದು ದೈವನೇ ಐಕ್ ಪ್ರೇರಣೆ, ದೈವದ ಶಕ್ತಿ ಇಜ್ಜಂದೆ, ದೈವದ ಇಚ್ಛೆ ಇಜ್ಜಂದೆ ಈ ಕೆಲ್ಸಕ್ಕೆ ಜಪ್ಪರೆ ಸಾಧ್ಯನೇ ಇಚ್ಚಿ. ದೈವದ ಪ್ರೇರಣೆ ಎಂಜಾಂಡ ಈ ಕಲಿಯುಗಡು ದೈವಾರಾಧನೆಗೆ ನಲ್ಲ ಜನಕ್ಕೂ ಈ ತುಳುನಾಡದ ಜನಕ್ಕೂ ದೈವಾರಾಧನೆಯನ್ನು ನಂಬೋಡು, ದೈವಾರಾಧನೆ ಉಪ್ಪೋಡು ಪನ್ಪುನೆಗೋಸ್ಕರ ಮೆಕ್ಕಲ ಮುಖಾಂತರ ಸಂದೇಶ ಕೊರ್ಪುನಂಚಿನ ಪ್ರಾಮಾಣಿಕ ಕೆಲಸ ಕಾರ್ಯ ಮಲ್ತೊಂದುಲೇರು. ಖಂಡಿತವಾದ ನಿರ್ಮಾಪಕರಿಗೆ ಈ ಚಲನಚಿತ್ರದ ಪಿರೌಡು ಬೆಂತಿನಂಚಿನ ಮಾತ ಕಲಾವಿದರ ನಕ್ಲಿಗೆ ಅಭಿನಂದನೆ ಸಲ್ಲಿಸೋಂಡು ಸದಾಶಿವನ್ನೇ ಉದ್ಘಾಟನೆ ಮಲ್ತೇರಿ. ಸದಾಶಿವನ್ನೇ ಇನ್ನು ತುಳುನಾಡು ಬೋಡಿತಿನಾತಿ ಜನಕ್ಲಿಗೆ ಒಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಲ್ತು ಕೊರ್ಪುನಂಚಿನ ಶಕ್ತಿ ಎರಡುಂಡು. ಸದಾಶಿವನ ನಟ್ಟು ನೆಂಚಿನ ಮಂಡ ಇರು ಬೆಂಗಳೂರು ಬೊಂಬೈಗೆ ನಾಡು ಒಂದು ಪೋಪುನ ಅಗತ್ಯ ಇಚ್ಚಿ ಮೂಲೆ ಬೋಡಿತಿನ ತೆಡ್ಡೆ ಯುವ ನಿರ್ಮಾಪಕರ ನಕ್ಕುಲೇರು, ಯುವ ಕಲಾವಿದರ ನಕ್ಕುಲೇರು ಅಕ್ಲೇನು ಪೋಷಣೆ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ತರ್ನಂಡ ಖಂಡಿತವಾದ್ಲ ಏತ್ತೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತನ ಆತ್ಮ ಮುಟ್ಟ ತುಳುನಾಡದ ಮನ್ನಡು ಈ ಕಲಾವಿದರ ನಕ್ಕುಲು ಇರ್ನ ಪುದರ್ನ ಶಾಶ್ವತವಾದ ಒರಿಪಾಯರ್ ಪನ್ಪುನೆತ್ತ ಪಾತ್ರನ್ ಪನೊಂದು ಇರ್ನ ಸೇವೆ ತುಳು ರಂಗಭೂಮಿಗೆ ಜಾಸ್ತಿ ಆದ ಉಪ್ಪಾಡು ಪನ್ಪುನೆತ್ತ ಪಾತ್ರನ್ ಪನೊಂದು ಖಂಡಿತವಾದ್ಲ ಎಂಕುಲ್ಲ ಈ ಚಲನಚಿತ್ರ ವೀಕ್ಷಣೆ ಮಲ್ಪುನ ಮಾತ್ರ ಇತ್ತು. ಒಂಜಿ ಶೋ ಖಂಡಿತವಾದ್ಲ ಪೌರ ಕಾರ್ಮಿಕರನೊಟ್ಟಿಗೆ ಎಂಕುಲು ಈ ಶೋನು ವೀಕ್ಷಣೆ ಮಲ್ಪರ ಎಂಕುಲು ಆಯ್ತು ವ್ಯವಸ್ಥೆ ಮಲ್ಪ ಪನ್ಪುರೆ ತಪಾತಿರನ್ ಪನೊಂದು ರಡ್ಡು ಪಾತ್ರ ವಿರಾಮಗಳು ಜೊಲ್ದು ಈ ಚಾವಡಿಡುಕುಲ್ದು ಇತ್ತಿನ ಮಾತೆರೆಗ್ಲ ಒಂದಿಸ ಒಂದು ಇನಿ ಧರ್ಮದೈವ ಪನ್ಪುನ ಈ ಮೂವಿನ ಉದಿಪನ ಮಲ್ಪುನಂಚಿನ ಒಂಜಿ ಭಾಗ್ಯ ಎನ್ನ ಬಾಲಗಳ ಬೈದಲು ಒಂದು ಮಸ್ತ್ ಪೆರ್ಮೆದ ವಿಚಾರ. ಈ ಮೂವಿ ನಮ್ಮ ಧರ್ಮದೈವ ಪನ್ಪುನವು ತುಳುನಾಡುದ ದೈವ ದೇವರನ ಕಲೆ ಕಾರ್ಣಿಕ ಏತುಂಡು ಪನ್ಪುನೈನು ದೆರ್ತು ತೋಜ್ಪವನಂಚಿನ ಮೂವಿ. ಈ ಮೂವಿ ದೇಶ ರಾಜ್ಯ ರಾಷ್ಟ್ರಾಂತ ಅಂತ್ಯ ಪ್ರಸರಿಸಡು ಸರಿಯಾ 100 ದಿನ ಕಾಲ ಬಲಿಪಾಡು ಬಾರಿ ಆತು ಪೊರ್ಲು ಮೂಡ್ತು ಬರಡು ಅಂಚೆನೆ ನಮ್ಮ ಈ ಕುಕ್ಕುವಲ್ಲಿ ರಮೇಶ್ ರೈ ಅಂಚೆನೆ ಆರ್ನ ಟೀಮು ದಾಖಲೆಗೆ ಆಲ್ ದಿ ಬೆಸ್ಟ್ ಬಂದಂತು ಅವಕಾಶ ಹೊಂದಿಸ ಒಂದು ವಿರಮಿಸ ಮಾತ್ರೆಗಳ ನಮಸ್ಕಾರ. ಬಾರಿ ಎಡ್ಡೆ ಸಂತೋಷದ ಸಮೇಳನಮಲ್ಲ ಧರ್ಮದೈವ ಅಂದು ನಮ್ಮ ಹಿರಿಯಕ್ಕೆ ಹಿಡಿದು ಬತ್ತನ ಇನಿಮುಟ್ಟಲು ಒಂಜಿ ಪಾತ್ರ ಎಂಚಂದು ಕೇಂದ್ರ ಫಸ್ಟ್ ದೈವ ದೇವೇರಿಂದ ನಮ್ಮ ಪನ್ಪುಣ್ಣೆ ವಾ ಭಾಷೆ ಹಿಡ್ಕೊಂಡಲ್ಲ ಪನ್ಪುಣ್ಣೆ ದೈವ ದೇವೇರಿಂದ ದೈವ ಅಂದ ಏರ್ಲ ಪಂಡ್ರೆ ಪೂಜ ಆಯ್ಕೆ ಧರ್ಮದೈವ ಪನ್ಪುಣ ಈ ಸಿನಿಮಾ ತುಳು ರಂಗಭೂಮಿಡಿ ಒಂದು ಇತಿಹಾಸ ನಿರ್ಮಾಣ ಅವಡು ನಮ್ಮ ಮಾತರಲ್ಲ ಹಾರ ಏಕೆ ಅಂಚನೆ ಮಾತ ನಮ್ಮ ನಾಟಕ ರಂಗನಾಡು ಚಲನಚಿತ್ರ ರಂಗಭೂಮಿ ಮಾಡಿ ಮಿತ್ತದಿರ್ತನ ರಡ್ಡಲಿ ಮಲ್ಲದ ರೆಕ್ಕಲು ವಿಜಯನ್ನೆಲ್ಲ ದೇವದಾಸನ್ನೆಲ್ಲ ಅಕಲುಳ್ಳಿರಿ ಒಂಜಿ ಮೇಟ್ ಬಕ್ಕ ಮಾತ ಕಲಾವಿದರುಳ್ಳಿರಿ. ರಾಕೇಶ್ ಅವರ ನೇತೃತ್ವದ ಈ ಫಿಲ್ಮ್ ರಮೇಶ್ ಅಣ್ಣಕ್ಕೆ ಮಸ್ತ್ ಕಷ್ಟ ಬೈದಿರಿ ಇಡೀ ತಂಡ ನೆಕ್ಕೆ ಮಾತ್ರೆಗಳ ಒಂಜಿ ಅವಕಾಶ ಎಂಕ್ಲ ಒದಗಿದ್ ಬೈದಿಂಡೆ ಧರ್ಮದೈವದ ಒಂಜಿ ಸಾಂಗ್ ಬಂದ್ಬಿಡೋ ಚಿತ್ರ ಅವಕಾಶ ಎಂಕ್ಲ ಒದಗಿದ್ ಬೈದಿಂಡೆ ಅವು ಎಂಚ ಅಂದ್ರೆ ನನ್ನ ಪ್ರೇಕ್ಷಕರಿ ನಾನು ತುಂಬು ಆ್ಯಂಡ್ ತೀರ್ಮಾನ ನೆಕ್ಲ ಮನಪಲಿಂದ ಪಡೊಂದು ಇನ್ನು ಬಹಳ ವಿಶೇಷವಾದ ಧರ್ಮದೈವ ಫಿಲ್ಮದ ಉದ್ಘಾಟನೆಗೆ ಎರಡು ಧರ್ಮ ಪುರುಷರಲ್ಲೇ ಬೈದಿರಿ ಒಂಜಿ ಕನ್ಯಾನ ಸದಾಶಿವ ಶೆಟ್ರಿ ಕೊಂಚ ಕೆ ಶೆಟ್ರಿ ಅವು ಇನಿ ತುಳುನಾಡ ನಮ್ಮ ಇಡೀ ಕೇರಳ ಕರ್ನಾಟಕ ಒವ್ವೇ ದೈವ ದೇವಸ್ಥಾನಗಳು ಒಂಜಿ ಜೀರ್ಣೋದ್ಧಾರ ಆಪುಣಾಡ ಅಲ್ಪ ದುಂಬತ್ತಾದ ಪುದರ್ ತೋಜಿದ ಬರ್ಪಣೆ ಕನ್ಯಾನ ಸದಾಶಿವ ಶೆಟ್ರನಲ್ಲ ಕೆ ಶೆಟ್ರನಲ್ಲ ಅಂಜದ ಅಕ್ಕಲ್ಲ ಇನಿ ಒದಗಿನ ಬಹಳ ನಂಗೆ ಸಂತೋಷದ ವಿಚಾರ. ಮಾತ ಟೀಮ್ ಗೆಡ್ಡೆವಾಡಿ ಧರ್ಮದೈವ ನಮ್ಮ ಒಂದು ಚಲನಚಿತ್ರ ನಮ್ಮ ಅಂದ ಪಂಡದೆ ನಮ್ಮ ಎಂಡದ ನಾವು ಮಾತೆಲ್ಲ ತೂಡು ಮಾತ ಹಿಂದಿ ಫಿಲ್ಮ್ಗೆ ಕನ್ನಡ ಫಿಲ್ಮ್ಗೆ ಪೋಪಣೆ ನಮ್ಮ ಸಂಸ್ಕಾರ ಒರಿಪಣ ಚಿತ್ರ ಕರ್ತವ್ಯನ ತುಳುನಾಡದ ನಮ್ಮ ಜನತೆ ನಾವು ಮಲ್ಪೊಡು ನಿಕಳ ವಿನಮ್ರ ವಿಜ್ಞಾಪನೆ ಮಾಡ್ತೊಂದು ಅವಕಾಶಕ್ಕಾಗಿ ವಂದನೆ ಮಾಡ್ತೊಂದು ನಮಸ್ಕಾರ. ಮಾಧ್ಯಮದ ಮಿತ್ರರಿಗೆ ಪತ್ರಕರ್ತ ಮಿತ್ರರಿಗೆ ಅಂಚನೆ ಮಾತಾ ವೇದಿಕೆ ಅಡುಪನ ಗಣ್ಯರು ಬೈದಿನಂಚಿನ ಮಾತಾ ಅಭಿಮಾನಿ ದೇವರ ನಕಲಿಗೆ ಸೊಂದ ಒಂದಲ್ಲೇ ಇನಿ ಧರ್ಮದೈವದ ಒಂಜಿ ತುಳು ಚಿತ್ರ ಇನಿ ಬಿಡುಗಡೆ ಒಂದು ದೀಪ ಹೊತ್ತಾದ ಉದ್ಘಾಟನೆ ಆಡಿ ಧರ್ಮದೈವ ಅಂತ ಪನ್ನಾಗ ತುಳುನಾಡದ ಸಂಸ್ಕೃತಿನೇ ಸಂಸ್ಕಾರನ ಒರಿಪುನಂಚಿನ ಪೊರ್ಲದ ಕೆಲಸ ಮಲ್ತೊಂದುಲ್ಲೇರಿ. ತುಳುನಾಡಿನ ದೈವಲ ಮಿತ್ತದ ಅಭಿಮಾನ ನಲ್ಲಾತು ಜಾಸ್ತಿ ಅನ್ಪೊಂದುಂಡು. ತುಳು ಚಿತ್ರಗೂ ಶುಭಾಶಯದೊಟ್ಟಿಗೆ ಮಾತೆರ್ಲ ಬಲೆ ಈ ನಮ್ಮ ತುಳು ಚಿತ್ರ ತೂಲೆ ಮಾತೆರ್ಲ ಆಶೀರ್ವಾದ ಮಕ್ಕಳಿ ಮಾತೆರ್ಲ ಸೌಂದರ್ಯ ನಮಸ್ಕಾರ. 11 ಗಂಟೆಗೆ ಆಟೋಮೆಟಿಕ್ ಅದು ಆನ್ ಆಪಣ ಸ್ಕ್ರೀನ್ ಅಂಚನೆ ಚಿತ್ರ ನಿರ್ಮಾಪಕರ ಸಂಘದ ಅಧ್ಯಕ್ಷರ ಎಂಜಿನ ಧನರಾಜ್ ಮೇರೆಲ್ಲ ಅನುದೊಂದು ದಯಾನಂದ ಕತ್ತರ್ ಸರ್ ಮೇರೆಲ್ಲ ಪೂರ ಅನುದೊಂದು ಕಾರ್ಯಕ್ರಮನು ಇತ ಮುಗಿತದಲ್ಲ ಸೇರಿದಿನ ಮಾತ ಬೆನ್ಯರಿಗೆ ಅಂಚನೆ ಮಾಧ್ಯಮ ಮಿತ್ರರಿಗೆ ಸೊಲ್ಮೆ ಸಂದವಲ್ಲ ದಯಮಾಂತ್ ಸ್ಕ್ರೀನ್ 1ಗೆ ಮಾತಾಡಲ ಕಲಾಭಿಮಾನಿಗಳು ಬರಡು ಬಂದು ಕೇಳಿದ್ರೆ ಸೊಲ್ಮೇಲೆ